ಹಲೋ ಬಂಧುಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ನಿಂಚೊಲ್ಲರ್ ಮಾತೆಲ್ಲ ಯಾನು ಹುಷಾರುಳ್ಳೆ ಯಾಕೆ ಫುಲ್ ಎಕ್ಸೈಟೆಡ್ ಉಳ್ಳೆ ಅದೇ ಗೊತ್ತುಂಡೆ ಫಸ್ಟ್ ಟೈಮ್ ಆಫ್ಟರ್ ಎ ವೆರಿ ಲಾಂಗ್ ಜಿಂಜ ಟೈಮ್ ಬುಕ್ಕ ಎಂಕ್ ತಿರ್ಗೆರೆ ಪೋಂದಿಲ್ಲ ಏರ್ ಮಾತ ಪೋಂದಿಲ್ಲ ದೂರ ಪೋಂದಿಲ್ಲ ಅಂದ್ ಬುಕ್ಕ ಬ್ಲಾಗ್ ದುಂಪ ಇಲ್ಲಕರ ನಿಕ್ಲೆ ಗೊತ್ತಾಪುಂಡು ಇತ್ತೆ ಏನು ಅಮ್ಮ ಅಡಿಕೊಂಡ ಪಂತಿಸಿ ಬಲೆ ಪಂಕ ಪ್ಯಾರಂಡು ಬೈಯಡ್ ಬರ್ಪೆಂಗ್ಲು காரடு காரடு காரதுக்கு ரெடதே ஓபனு முக்க மீற கொண்ட இதுக்குலே காரடு கொடுத்து மீன் குனத்து மீந்துனே ಬೀಚ್ಗೆ ಪಿಲಿಕುಲಾಗ ಇದಾಡ್ನೆಗಿ ತೆನ್ಮಾರಕ್ ಸೊ ಪಿಲಿಕುಲಾಗ ಯಾನ್ ಮಾತು ಏರ್ ಮಾತು ಪೋಂದಿಲ್ಲ ಎಂಕಲೆ ಏರ್ ಮಾತಾ ಪೋಂದಿಲ್ಲ ಅಂತ ಪಂಪೆ ಎಂಕ್ಲೆಗ್ ಇದು ಯಾನ್ ಅಂಗಡಿಗೆ ಪೋಂದಿಲ್ಲ ಪಪ್ಪಡವರ ಕೇಳೋನಿಗ ಆಲ್ರೆಡಿ ಕೇಂದೆ ಪಾವು ಪೋಲೆ ಪಂತೇರು ಪೋಲೆಂದು ಅಲ್ಲ ಪಿರೋರ 2 ಸ್ಟೆಪ್ ವೆರಿಫಿಕೇಶನ್ ಮಂತೊನ್ಗ ಪಂಡದು ಪೋಯಿಂದು ಗಂಟೆ ಎಲ್ಲ ರ್ಯಾಂಡ್ ಏನು ಮರೆಕತ್ತಿದ್ದ ಪ್ಲ್ಯಾನ್ ಸೊ ಅಂಗಡಿ ಪೋದು ಪರ್ಮಿಷನ್ ಇತ್ತೊಂದು ಬರ್ಕ ಏನು ಮರೆಕ್ಕೆ ಪೋಪಣಿಗೆ ಕಾರ್ಯಾಗುತ್ತೆ ಗೆತ್ತ ಮಾತ್ರ ಒಂದು ಇದ್ದಿ ಉಗೆ ಸರ್ಟಿಫಿಕೇಟ್ ಸೀಟ್ ಬೆಲ್ಟ್ ಪಾಡ್ಜಿನ ಮಾತ್ರ ಉಂಟು ಆ ಮ್ಯಾಟನ ಮೆಲ್ಲ ತಾಗಂದಲ್ಲ ಜೀವನು ಅರ್ಧ ಗೀರು ಬರಂದಿಲ್ಲ ಮುಂಚೆ ಮಡಿತು ನಿಂಚಕೊಂಡು ಪೆಟ್ರೋಲ್ ಉಂಡದೆ ಪೆಟ್ರೋಲ್ ಬಾಡ್ದಾಯ್ತು ಪೆಟ್ರೋಲ್ ಫುಲ್ ಬಾಡ್ಲಿ ಪೆಟ್ರೋಲ್ ಓ ಕೊಡೆ ಬರ್ಚಿ ಬರ್ಚಿ ಕೊಡೆ ಬರ್ಚಿ ಯಾ ಪೋದರ್ಪೆ ಲೇಟ್ ಆವು ಫೈನಲಿ ಪೂರಾ ಕೆಲಸ ಉಂಡು ಪರ್ಮಿಷನ್ ಮಾತ್ರ ತಿಕ್ಕೊಂಡು ಪಿದಾಡ್ನೆ ಲೇಟ್ ಅವಮ್ಮ ಬಣ್ಣಾಗ ಹಾವು ನೀರು ಬರ್ಪುಜಾರ ಇಲ್ಲ ರೀ ಕೋಡೆ ನಾಯಿ ಪಂಡೆನಾ ರೀ ನಾಯಿ ಗಿಡ್ತಾ ಅಂತ ನಿಕ್ಲೇನು ಓ ಚಾಳಿ ಉಳುದು ನಿಕ್ಲಿಗೆ ತುಚ್ಚೇರಿ ನಾಯಿ ಇಂದು ಐನಾ ತಿಕ್ಕೊಳ್ಳೋದಿತ್ತು ನೀ ಅಂಕಲ್ ಕಾಯ್ತಾರನ್ನ ತುಚ್ಚೇರಿ ಎತ್ತನೆ ದೂರಣ್ಣೆ ಅಟೇಕ್ ಅವ ಹೊರ ಎತ್ತಲ ಕಾತಂದು ಯಾನಿತ್ತೆ ಹರಿನಕ್ನ ಇಲ್ಲಡೆ ಬತ್ತೆ ಪಿದಾಡ್ ನಿಂಕ್ಲು ಮುಲ್ತಿರ್ದಿತ್ತೆ ವಿಘ್ನೇಶ ವೆಯ್ಟ್ ಮಂತೊಂದಲ್ಲ ಈಗ ಪಿದಾಡಿಯ ಮಾತೆಲ್ಲ ಬತ್ತ ಯಾನು ವಿಘ್ನೇಶ್ ಹರಿ ಎಂಗ್ಲಿತ ಪಿಲಿಕುಲ ಪಿದಾಡ್ನೆ ಮಲೆ ಪೊಯ್ ಪಾಯದ ಏಪಲ ಪಪ್ಪ ಇಪ್ಪೇರು ಮುಲ್ ಸೈಡ್ ಕುಲ್ಲುದು ಬ್ರೇಕ್ ಮಾಡು ಮೆಲ್ಲ ಪೋ ಪನಿಯರೆ ಇನ್ನಿ ನಮ್ಮನೆ ಚೂರು ನರ್ವಸ್ ಲಾ ಒಂದುಂಡು ಒಟ್ಟಿಗೆ ದಾಲೆಜ್ಜಿ ಪಿದಾಡ್ನೆ ಎಂಕ್ಲೆ ಮಲೆ ಪೊಯ್ ಮಾನಸ ಹತ್ತಾರೆ ಕೋಪನ ಪಿಲಿಕುಲ ಪೋದು ಐದೊಕ್ಕ ಇದು ಏಟಾ ಬಜಿ ಪಿಲಿಕುಲಾಡೆ ಒಂಜಿ ತಿಯತಿ ಬರ್ತು ಕೊಡೋ ಮನೆಗೆ ಪಿಲಿಕುಡಲು ಒಂಜಿ 2-3 ಗಂಟೆ ಪಿಲಿಕುಡಲು ಅಂಚೆ ಉಂಡು ವಿಘ್ನೇಶ ನಮ್ಮ ನಡತದ ಪೋಪಡದ ಟೈಮ್ ಪೋಪಡು ಇಂಚಿನ ಸುರುಕು ಮಾನಸ ಅವೇ ಅಲ್ಲ ಬಂದ ಸುರುಕು ಮಾನಸ ಮಾನಸ ಓಪನ್ ಎತ್ತು ಬರ್ತದೆ ಪ್ರೆಸ್ ಪತ್ತರಿಕೆ ಅಲ್ಲಿ ಬುಟ್ಟ ನಮ್ಮ ಏತ್ ಬರ್ತು ನಮ್ಮ ಮುಟ್ಟೋಳಿ ಯಾತ್ ಬರ್ತು ಬುಟ್ಟ ಪಿಲಿಕುಲ ತಿರುಗಿದ್ರೆ ನಮ್ಗೆ ಬರ್ತಾರ ಸೀದಾ ಬರ್ತಾರ ಅರ್ಧ ಅಂಚಾ ಬಜ ಸೈನ್ಸ್ ಬ್ಲಾಗ್ 2 ಗಂಟೆಗೆ ಓಪನ್ ಆಗ್ತದೆ ಈತಿಗೆ ಭಾಷೆನೇ ಇಲ್ಲ ಅಂತಾರೆ ಹೌದಾ? ಹೌದು, ಅದಕ್ಕೆ ನಮ್ ಕನ್ನಡ ಚಿತ್ರಗಳಲ್ಲಿ ಕವಿಗಳು ಬರೆದಿರೋ ಗಲಬಸ್ಕಿ ಪದಗಳನ್ನೆಲ್ಲ ತಗೊಂಡು ನಾನು ನಿನ್ನ ಎಷ್ಟು ಪ್ರೀತಿಸ್ತೀನಿ ಅಂತ ಆ ಭಾಷೆಯಲ್ಲಿ ಇಲ್ಲ. ಜಿಂಗಿ ಚಿಕ್ಕ ಚಿಕ್ಕ ಕುಚ್ಚು ಕುಚ್ಚು ಟೋವಿ ಟೋವಿ ಜಿಂಗಿ ಚಿಕ್ಕ ಕುಚ್ಚು ಕುಚ್ಚು ಗೆಲ್ಗಿಲಕಿ ಬುಲ್ಬುಲಕಿ ದಿದ್ದಿರಿ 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 ತೈ ಜಿಂಗಾಲೆ ದಿದ್ದಿರಿ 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 ತೈ ಅರಿಯೋನ್ ಪುಡೆಗಾಡು ಎಸಿ ಬಂಡ ಪೆಟ್ರೋಲ್ ಕಮ್ಮಿ ಹೋಗ್ತದೆ ಈ ಬಂಡೆ ಈ ಬಂಡ ಯಾರೇ ಬಂಡ ಯಾರದು ಅಂದು ಎಸಿ ಇದೆತ್ತದು ಪೋಯಿನಕ್ಕೆ ಉಂಡು ಎಫೆಕ್ಟ್ ಉಂಡು ಗಾಡಿಗೆ ಅರಿ ಯೂಟ್ಯೂಬ್ ಪೆಟ್ರೋಲ್ ಜಾಸ್ತಿ ಹೋಗ್ತದೆ ಪಾಪ ಅಂತೀರ ಅಂಡತ್ತ ಅಂದ
ಅನಿಗೇನ್ ಅರ್ದಿಯರು ಕೇಂಡ ಬೇರೆ ಹೆಂಗುರ್ ತೆಚ್ಚಿ ಸಚಿನ್ ಅಣ್ಣ ಅದು ಬಂಡವಾಗ ಸಚಿನಣ್ಣ ಹ್ಯಾಪಿ ಬರ್ತ್ಡೇ ಆಯನ ಸುದ್ದಿ ಇದ್ದಿತ್ತು ಟ್ರೆಂಡ್ ಒಳ್ಳೆ ಒಳ್ಳೆ ಹೊಸ ಪದ್ಯ ಅಂತ ಮುರಣಿ ಪದ್ಯ ಬೊಕ್ಕ ಒಂದು ವಿಡಿಯೋ ಅನ್ಪೇಜ್ ವೆಕ್ಕಿ ವೆಂಕಿ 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 ಕ್ರೇಜ್ ವೆಂಕಿ ಆಗ ಮದಿಮೆ ಅಪ್ಪನಿಗೆ ವಿಡಿಯೋ ನಾನು ವಿಡಿಯೋ ಎನ್ನ ಡ್ಯಾನ್ಸ್ ವಿಡಿಯೋ ಬತ್ತಿತ್ತಂತೆ ಯಾನ ಕ್ರೇಜ್ ವೆಂಕಿಗೆ ಕ್ರೇಜ್ ವೆಂಕಿ ಇಂದ ಇರ್ರೇಕ ವೆಂಕಿ ಅಂಚೆ ಅದು ನೀರ್ ಮಾಡಿ ಕ್ರೇಜ್ ವೆಂಕಿ ಹೆಂಗ್ ಮಾಡೋದಿಲ್ಲ ಇருந்து ತೂಡಗ ತಿಂಚ ಬಂದೊಂದಿಲ್ಲ ರೋಬೋಡ್ ಆಡ ಪಿಲಿನಲ್ಲಿಗೆ ಮಾತಾಡ ಹೌದಾ ಭಯಂಕರ ಉಂಡ ಕೈತಲ್ದ ಏನಾದದ ಅತ್ತಪ್ಪ ಅತ್ತ ಬ್ಯಾಂಗ್ಳೂರ್ ಮೈಸೂರ್ದ ಏನಲ್ಲ ನನ್ನ ಮನ್ಪುಜಿಗೆ ಮದಿಮೆ ಫಿಕ್ಸ್ ಆಗ್ತಾನೆ ಯಾರು ಬಂದ್ಪುಣು ಒಂದು ಆಯ್ತು ನಮ್ಮ ಪುರ ಬತ್ತನು ಎಂಡ 1,500 ಪುಣೆ 1,500 ಬತ್ತೊಂದು ಈ ಜನ ಮಲ್ಲ ಅತ್ತ ಕುಡ್ಲಾಗ ಮೂಜನ ತಟ್ಟ ನಿಕ್ ಮಾನಸ ಒಂಜಾಯ ಸರ ಬೋಡ ಬಗ ಬಡ ಪುಣ್ ಮಾರೆ ಈ ರೆಂಚಿನ ಬಾತಿರ್ನೆ ಸತ್ಯ మీ ఈ జన ఫోన్ అంత పనుకునే మళ్ళనట్టు మొత్తం నావా యాందా ಇವತ್ತು ಇವು ಬೆಚ್ಚರ್ದಾವಲ್ಲಿ ಯಾನ್ ಫಸ್ಟ್ ನಿಲ್ಲಲ್ಲಿ ಬಿಡ್ದು ಇದ್ದೆ ಮೇರ್ನ ಎನ್ನ ಬಜೆಟ್ ರಡ್ಡು ಸಾರ ಬಜೆಟ್ ದಾಲ್ ಹೊಡಿದ್ರ ಬಜೆಟ್ ಇರ್ತದೆ ಜಾಸ್ತಿ ಮಧ್ಯಾಹ್ನದ ಒಣಸಿರ್ನ ಒಣಸೆನ್ನ ಊರ ಆರ್ನಾನೆ ಮಾರೆ ಆರ್ನಾನೆ ಅಂದು ಊರ ಆರ್ನಾನೆ ಅವ್ಳು ಎಂಟ್ರಿ ಫೀಸ್ 350 ಉಂಡು 500 ಇರ್ನಾನೆ ಆತ ಎಂಟ್ರಿ ಫೀಸ್ ಹೆಂಗ್ ಕೊಡ್ತೆ 350 500 ಪೆಟ್ರೋಲ್ ಹೋದಾಯ್ತಾ ಕೊಂಡು ಖರ್ಚು ಮಾಡ್ತದೆ ನೆಕ್ಕದ್ ನತ್ತೆ ದೇತಪುರ ಇನಿ ಫುಲ್ ಜಾಲಿ ಮಾಡ್ಬಿಡ ಮೈಂಡ್ ಫುಲ್ ರಿಫ್ರೆಶ್ ಆಡಿ ಎಲ್ಲರದಂತ ಓದನೆ ಸರ್ಪದೊಡಿ ಬರದ್ ದೆಕ್ಕೊಡಿನಿ ಅದೇ ಸರ್ಪದೊಡಿ ಬರದ್ ದೆಕ್ಕೊಡು ಓದನ ಮರತ್ಕೊಂಡೆಲ್ಲ ಬೇಜಾರಿ ಸುರುಟು ಓದಲ್ಲ ನಾವು ಟೆನ್ಷನ್ ಪುರ ರಿಲ್ಯಾಕ್ಸ್ ಆದ ಕಾಮ್ ಆಗಿ ಓದಿದ್ರೆ ಸ್ಟಾರ್ಟ್ ಟೆಂಚೆ ಬಂಗಾಬಿಡ ತಿರುಗಿ ಪುನಃ ಪೂರ್ಣ ಆತ ಅವ್ ಕಾಲೇಜಿಗೆ పోవందేనా ನಿಂಚ ಇರೆ ಕರೆಸ್ಪಾಂಡಿಂಗ್ ಮಂತದ ಕಾಲೇಜಿಗೆ పోవంದೆ ಅದೇ ಬಂಗ ಬುಕ್ ಅವ್ರನ್ನ ಇಂಚಿನ ಇನ್ನೊಂದು ಓದನೆ ಅಂದ ಅವು ಅಂದ ಮಾತ್ರ ಬಂಗ ಆತ ಕಾಲೇಜಿಗೆ పోಂಡ ಮನ್ಪೊಲಿಯಾ ಕಾಲೇಜಿಗೆ పోಂಡ ಲೆಕ್ಚರ್ಸ್ ನಮಗೆ ಬಿಕಾಮ್ ಅಂತ ಎಂಚಮಂತ ಅಂಚೆ ಮನ್ಪೊಲಿ ಅಂದ ಈ ಕರೆಸ್ಪಾಂಡಿಂಗ್ పోయంಡ ಕರೆಸ್ಪಾಂಡಿಂಗ್ ಮತ್ತೆ ಇರ್ನಾಥ ಮಲ್ಲ ಮಂಡೆ ಅತ್ತೆ ಅಂಕಲ್ ಕುಂಬು ಮಂಡೆ ಎಂಗ್ಲರ್ದು ಅಲ್ಲಿ ಕರೆಸ್ಪಾಂಡಿಂಗ್ ಅನ್ಪಿ ಪಕ್ಕಡೆ ಕಡ್ಲೆ ಅಟ್ಟೋಡತ್ತೆ ಬುಕ್ ಕೊಣತ್ತದು ಕಾರ್ ಕಲ್ಪನೆಗೆ ದುಂಬು ಫಸ್ಟ್ ಡೋರ್ ಮೆಲ್ಲ ಬಾಡ್ರಿ ಕಲ್ಪುಡು ಬುರ್ದಿಜ್ಜಿ ಎಸ್ ಎಂಕ್ಲಿತ್ತೆ ಅಕ್ಕನಕ್ಲ ನಡೆ ಬತ್ತ ಎಂಕ್ಲಿತ್ತೆ ಅಕ್ಕನಕ್ಲ ಇಲ್ಲಡೆ ಬತ್ತ ಮಾಮುಂಜಿ ಹಾಯ್ ಬನ್ನಿ ಈಗಲ ಯೂಟ್ಯೂಬ್ ವಿಡಿಯೋ ಕಾಲ್ ಇರುತ್ತಾರ ಅಕ್ಕೊಂಜಿ ಹಾಯ್ ಬನ್ ಅಕ್ಕೊಂಜಿ ಬಾಯ್ ಅಕ್ಕ ಬಾಯ್ ಬನ ಅಕ್ಕನಲ್ತು ಪಿದಾಡಿ ಎಂಕ್ಲು ನನ್ನ ಸೀದಾ ಪಿಲಿಕುಲಾಗ್ ಒಳ್ಳೆ ಪೊಯ್ ಸೊ ಫೈನಲಿ ಎಂಕ್ಲು ಅಕ್ಕನಲ್ತಿರ್ದು ಪಿದಾಡಿಯ ಪಿಲಿಕುಲ ಬುಕ್ಕ ಮಾನಸಡ್ ಎಂಕ್ಲು ಎಂಚ ಪೂರ ಎಂಜಾಯ್ ಮಂತಾನ್ ಯಾನ್ ಎಲ್ಲದ ಬ್ಲಾಗ್ ಶೇರ್ ಮನ್ಪೆ ಈ ಬ್ಲಾಗ್ ಇಡೆಗೆ ಎಂಡ್ ಮನ್ಪೆ ಬ್ಲಾಗ್ ನಿಕ್ಲೆಗೆ ಚೂರನ್ನ ಇಷ್ಟ ಆದಿತ್ತು ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್.